ಮಾತೆರ ಜೈತುಲ್ನಾಡ್ ಯಾನಿಕ್ಲ ದೀಕ್ಷೆ ಕಡಪ ಪಂಡ ದಾದ ಪಂಡ ಇನಿ ದಾದ ಪಂಡ್ರ ಪತ್ತೆ ಪಂಡ ಎಲ್ಲೆ ಬುಧವಾರ ಎಲ್ಲೆ ದಾದ ನಮ್ಮ ತುಳುವೆರ್ ಗಮ್ಮತ್ ಉಂಡು ಪಂಡ ಆಟಿದ ಅಮಾವಾಸ್ಯೆ. ಆಟಿದ ಅಮಾವಾಸ್ಯೆ ಪಂಡ ನಿಕ್ಲೆ ಪೂರ ಗೊತ್ತಿಪ್ಪು ನಿಕ್ಲೆ ಎಲ್ಯ ಪುಣ್ಯರ್ದಿಂಚಿ ಆ ಅನುಭವ ಪಡೆದಿಪ್ಪರ್ ಯಾನ್ ಎನ್ನಿದೆ. ದಾದ ಪಂಡ ಎಂಕಲ್ನ ಅನುಭವ ದಾದ ಯಾನ್ ಎನ್ನ ಚೂರು ಪಾತೆರಡ್ ಪನ್ಪೆ. ಎಂಕಲ ಎಲ್ಯ ಪೂರ ಎಂಚ ಐನ್ ಪೂರ ಮಂತೊಂದಿತ್ತ ಪಂಡ ಪನ್ಪೆ. ಎಲ್ಯ ಪುನ ಸ್ಟೋರಿ ಯಾನ್ ಚೂರು ಎನ್ನ ಎನ್ನ ಅಭಿಪ್ರಾಯ ಪನೊಡ್ದು ಎನ್ನ ಲೆಕ್ಕಡ್ ಆಂಡ್ ಅಂಚ ಯಾನ್ ಆ ವಿಡಿಯೋನು ಮಂತೊಂದುಲ್ಲೆ ಆತೆ, ಈ ವಿಡಿಯೋ ಮಂತೊಂದುಲ್ಲೆ ಆತೆ. ದಾದ ಪಂಡ ಎಂಕ್ಲೆ ಎಲ್ಯ ಪುನ ಪೂರ ಆಟಿ ಅಮಾವಾಸ್ಯೆ ಪಂಡ ಎಂಕಲೆ ಭಯಂಕರ ಪೋಡಿಗೆ ದಿನ. ದಾಯೆ ಪಂಡ ಆನಿ ಒಂಜಿ ಕೈಪೆದ ಮರ್ದ್ ಪರ್ಪೆರ್ ಅಂದ್ ಮಸ್ತ್ ಪೋಡಿಗೆ ಆಪೆದೆರ್. ಅಲ್ಲ ಜಾ ಎಕ್ಸ್ಪೀರಿಯನ್ಸ್ ಎಂಚ ಪನ್ಪೆ ಪಂಡ ಅವು ಎಂಚ ಪಂಡ ಬೊಲ್ಪುಗು ಬೇಗ ಲಕ್ಕುದು ಬೇಗ ಲಕ್ಕುದು ಒಂಜಿ ಬಾರೆದಿರೆನ್ ಕಡ್ತುದಿಜ ಅರ್ಧ ಕಡ್ತುದು ನಮ ಒನಸುಗು ದೆತೊನ್ಪತ್ತ ಬಾರೆದಿರೆ ಐನ್ ಕಡ್ತುದು ಐಕ್ ಒಂಜಿ ರಥ ಪೂ ಪನ್ಪುನ ಒಂಜಿ ಪೂ ತಿಕ್ಕುಂಡು. ಅವೆನ್ ನಿಕುಲು ನೆಕ್ಸ್ಟ್ ವೀಡಿಯೋಡ್ ಯಾನ್ ಎಕ್ಸ್ಪ್ಲೇನ್ ಮನ್ಪೆ ಓ ಪೂ ಪೂರ ಪಂದ್. ರಥ ಪೂ ಪನ್ಪುನೆನ್ ದೆತ್ತುದು ಬೊಕ ಕೇಪುಲ್ದ ಐತ ಇಂಚಿನ ಐನ್ ಪೂ ದೆತ್ತುದು ಬೊಕ ಇತ್ತಿನ ಕೆಲವು ದೈತ ಪೂ ಪೂರ ಬರ್ಪುಂಡು ಅವೆನ್ ಪೂರ ಪಾಡ್ದ್ ಬೊಕ ದವಸ ಧಾನ್ಯ ಉಂಡತ್ತ ಅವೆನ್ಲ ಪಾಡೊಡು ಅವೆನ್ ಪೂರ ಪಾಡ್ದ್ ನಮ್ಮ ತೋಡುದಡೆ ಪತೋಡು. ಮೋಸ್ಟ್ಲಿ ಎಂಕಲ್ನ ಇತ್ತೆ ಪೂರ ತೋಡುದೈಟೆ ಬುಡ್ಪುನ ಕೆಲದಕ್ಲು ಸುದೆತ ಐಟೆಲ ಬರಿಟ್ ಬುಡ್ಪೆರ್ ಯಾನ್ ಎನ್ನಿದೆ. ಅಂಚ ಎಂಕಲ್ನ ತೋಡುದೈಟ್ ಬುಡ್ಪುನ ಅಂಚ ತೋಡುದಡೆ ಪೋದು ದಾದ ಮನ್ಪೊಡು ಪಂಡಚೆ ಇದು ಎಲ್ಯಪ್ಪುನ ಎಂಕಲೆಗೆ ಜಾಬ್ ಎಂಕಲ್ನ ಅಪ್ಪ ಅಮ್ಮ ಮಂತು ಅಪ್ಪ ಅಮ್ಮ ಪೂರ ಮಂತೊಂದಿತ್ತೆರ್ ಜಾಸ್ತಿ ಆದ್ ಅಮ್ಮ ಪೂರ ಇಂತೆರ್ ಯಾನ್ ಅಣ್ಣೆ ಇತ್ತೆನ. ಅಪಗ ಎಂಚಿನ ಅನ್ಪುನ ಎಂಕುಲು ಬೈರಸ್ ಕುತ್ತೊಂದು ಬರ್ರ ಅಂಗಿ ಪಾಡ್ರೆ ಇಜ್ಜಿ ಬೈರಸ್ ಇಪ್ಪರ ದಾಯೆ ಪಂಡ ಬೈರಸ್ ಇಪ್ಪರ ತೋಟದಲ್ಪ ಪೋದು ಉಂತೊನ್ನ ಅಮ್ಮ ಎಂಚಿನ ಮನ್ಪೆರ್ ಪಂಡ ಐನ್ ಇರೆನ್ ಪತ್ತೊಂದು ಐಕೊಂಜಿ ಊದುಬತ್ತಿಲ ಊದುಬತ್ತಿ ಅತ್ತ್ ಎಂಚಿನ ಬತ್ತಿನ ಪತ್ತೊಂದು ಐಕ್ ಸೂ ಕೊರ್ದು ಐನ್ ಎಂಕಲ್ನ ಆರತಿ ದೆತ್ತುದು ಐನ್ ಬೊಲ್ಲ ಬುಡ್ಪುನ ಲೆಕ್ಕ. ಐನ್ ಬೊಲ್ಲ ಬುಡ್ದು ಎಂಕುಲು ದಾದ ಮಲ್ಪೊಡು ಪಂಡ ಬೊಲ್ಲ ಬುಡ್ನ ಪೆಟ್ಟಿಗೆ ಎಂಕುಲು ಆ ನೀರ್ಡ್ ಮೀದ್ ಬರ್ಪುನ ಎಂಕಲ್ನ ಒಂಜಿ ವಿಷಯ. ಪಂಡ ಆ ನೀರ್ಡ್ ಮೀದ್ ಬೊಕ ಇಲ್ಲಡೆ ಬತ್ತುದು ದಾದ ಪಂಡ ಬಜಿಲ್ ಪೂರ ಮಂತಿಪೆರ್ ಬಜಿಲ್ ಮನ್ಪರ ದುಂಬು ಒಂಜಿ ಬೇಲೆ ಉಂಡು ದಾದ ಪಂಡ ಮೀದ್ ಬತ್ತಿನ ಬೆಟ್ಟಿಗೆ ಪರ್ರೆ ಇತ್ತಿನ ಕೈಪೆದ ಕಷಾಯ. ಪಂಡ ಇಲ್ಲಲ ಮನ್ಪೆಜ್ಜೆರ್ ಆಂಡ ಚಿಕ್ಕಮ್ಮನಕುಲು ಮನ್ಪೆದೆರ್ ಬಟ್ ದಾದ ಪಂಡ ಇಜ್ಜ ಈ ಅಣ್ಣನಕುಲು ದಾದ ಪಂಡ ಇಜ್ಜ ಈ ಎಂಕುಲು ಕೈಪೆದ ಮರ್ದ್ ಪರ್ಪುಜ ಪಂಡುದು ಅಕ್ಲು ಬಾರಿ ಪ್ಲಾನ್ ಪೂರ ಇಪ್ಪುಂಡು. ದಾದ ಪಂಡ ಲೆಪ್ಪುನ ಬಲೆ ಮಾರ್ರೆ ಬಲೆ ಇಲ್ಲಲ್ ಬಜಿಲ್ ಮನ್ತುದು ಎಂಕಲ್ನ ಇಪ್ಪುಡು ಮೋಸ್ಟ್ಲಿ ಮಾತ ಇಲ್ಲಲ್ಲ ಮನ್ಪೆರ್ ಬಜಿಲ್ ಆನಿ. ಅಂಚ ಬಲಯ ಅನ್ಪುನ ಬಲ ಪಂದ್ ಪೋಯಿನ ಒಂಜಿ ಗೊತ್ತುಂಡು ಕೈ ಕಾರ್ಡ್ ಪತೊನ್ನ ಆ ಪರ್ಪವನ ಮರ್ದ್ ದಾದ ಪೂರ ಮಸ್ತ್ ಉಂದಾಪಿನ ಎಂಕ್ಲ ಐನ್ ತಪ್ಪಾವರೆಗೋಸ್ಕರ ಮಸ್ತ್ ಟ್ರೈ ಮಂತ ಆಂಡಲ ಐನ್ ಬುಡ್ಪುಜಿ ದಾಯೆ ಪಂಡ ಅಂಚ ಅವು ಪರೋಡುಂದು ಒಂಜಿ ಎಂಕಲ್ನ ದುಂಬುಡ್ದು ಅಂಚನೆ ಎನ್ನಿದೆರ್ ಪರ್ಂಡ ಎಡ್ಡೆ ರೋಗ ಪೂರ ಪೋಪುಂಡು ಬಂಜಿಡ್ ಇತ್ತಿನ ಪೊರಿ ಪೂರ ಸೈಪುಂಡು ಅಂಚ ಇಂಚ ದಾದನ ಮಸ್ತ್ ಪೂರ ಉಂಡು ದುಂಬುದಕ್ಲು ಹಿರಿಯೆರ್ ದಾದನ ಮಂತುದೆರ್. ಬಟ್ ದಾಯೆ ಒಂಜಿ ಪಾತೆರ ಆಕಿತ್ತಿದ್ದ ಪರ್ಂಡ ಇಜ್ಜ ನಮಕ್ ಇಜ್ಜ ವರ್ಷ ವರ್ಷ ಇಜ್ಜ ನಮಕ್ ಒವ್ವೇ ರೋಗ ಪೂರ ಬರ್ಪುಜಿಂದ್ ಒಂಜಿ ಹಿರಿಯರ ನಂಬಿಕೆ. ಅಂಚ ಅವೆನ್ ದೆಪ್ಪರೆ ಪೋಪುನ ಒಂಜಿ ರಡ್ಡ್ ಮೂಜಿ ಪನ್ಪೆ ಪಾತೆರ ದಾದ ಪಂಡ ಇಜ್ಜ ಐನ್ ದುಂಬುದಕ್ಲು ಪನೊಂದಿತ್ತೆರ್ ಐನ್ ಕೆತ್ತೆದ ಮರ್ದ್ ದೆಪ್ಪರೆ ಪಂಡ ಅವ್ ಒಂಜಿ ಕೆತ್ತೆದ ಮರ ಇಪ್ಪುಂಡು ಅಡೆ ಪೋದಿಜ ಕತ್ತಲೆಗ್ ಎನ್ನ ನೆಟ್ ಹಿರಿಯೆರ್ ಪನ್ನಡಿ ಯಾನ್ ಕೇನುನೈಟ್ ದಾದ ಪಂಡ ಡ್ರೆಸ್ ಇಜ್ಜಂದೆ ಪೋದು ಐನ್ ಕಲ್ಲುಡ್ ದೆತ್ತ್ ದೆತ್ತುದು ಕೊನರ ಇತ್ತುನ ನಿಜವಾದ್ ಪಂಡ್ರ ಅಂಚ ಕೊನರ ಪಂಡ ಏರ್ಲ ತೂವರೆ ಇಜ್ಜಿಂದ್ ಅಂಚ ಪಂಡ ಒಂಜಿ ಎಂಚಿನ ಎನ್ನ ಪ್ರಕಾರ ಅವು ಕುಲ್ಲೆ ದಾತನ ಐಟ್ ಇಪ್ಪುಂಡು ಅಂದ್ ಗೊತ್ತುಜಿ ಎಂಕ್. ಬಟ್ ನೆಕ್ಸ್ಟ್ ದಾದ ಪಂಡ ಇತ್ತೆದ ಜನರೇಷನ್ ಅವು ಪೂರ ಇಜ್ಜಿ ಪಂಡ ಡ್ರೆಸ್ ದೆತ್ತೊಡು ಅಂಚ ದಾಲ ಇಜ್ಜಿ. ಇತ್ತೆದಕ್ಲು ಪಗೆಲ್ ದೆಪ್ಪೆರ್ ನೈಟ್ ಲ ದೆಪ್ಪೆರ್ ಮೋಸ್ಟ್ಲಿ ಯಾನ್ ಒರ ಪೋತೆ ದೆಪ್ಪರ ಎನ್ನ ಅಜ್ಜಿನೊಟ್ಟಿಗೆ. ದಾದ ಪಂಡ ಜಾಸ್ತಿ ಪಂಡ ದಾದ ಗೊತ್ತುಂಡ ಒಂಜಿ ಐನ್ ಕಲ್ಲುಡ್ ದೆಪ್ಪೊಡು ಒಂಜಿ ಕಲ್ಲುಡ್ ಕೆತ್ತ್ ದೆಪ್ಪೊಡು. ಬೊಕ ಒಂಜಿ ವಿಷಯ ಪಂಡ ಐನ್ ಕಣ್ಣು ಪೂರ ಬೂರ ಬಲಿ ದಾಯೆ ಭಯಂಕರ ಐತ ರಸ ಭಯಂಕರ ಖಾರ ಇಪ್ಪುಂಡು ಆತೆ. ಬೊಕ ಐನ್ ಪರ್ಂಡ ಅಂತೂ ಎಡ್ಡೆ ಜೀವಗ್ ಅಂಚ ಅಂಚ ಪೂರ ಎಂಕ್ ಬಜಿಲ್ ತಿಂದ್ ಎಂಕ್ ಶಾಲೆಗ್ ಪೋಪೆದ ಅವ್ ಒಂಜಿ ಎಂಕ್ಲೆನ ಎಕ್ಸ್ಪೀರಿಯನ್ಸ್ ಪಂಡ ಇಜ್ಜ ವರ್ಷ ವರ್ಷ ಇಪ್ಪೆದ್ ಮಸ್ತ್ ಖುಷಿ ಆಪುಂಡು. ದಾದ ಪಂಡ ಒಂಜಿ ರಥತ್ತ ಪೂನು ಬೊಲ್ಲ ಬುಡ್ಪುನ ಬಟ್ ಐಟ್ ಒಂಜಿ ಕಾಯಿನ್ ದೀಪೆತ ಎನ್ನ experience worst experience ಪನ್ಪೆ. ಐಟ್ ಕಾಯಿನ್ ದೀಪೆತ ಪಂಡ ಆ ಕಾಯಿನ್ ದೀಯರೆ ಉಂಡು ಕಾಯಿನ್ ದೀವನಗ ಇಜ್ಜ ಸತ್ಯ ಪನ್ಪೆ ಎಂಕ್ ಆ ಕಾಯಿನ್ ತಿಕ್ಕುನೆ ಏಪಲ ಏನ ಎಂಕ್ಲೆ ಎಂಚಿನ ನಮನ ತೋಟು ಬುಡ್ದು ಬರ್ನದ ಎಂಕಲೆ ಗೊತ್ತುಂಡು 5 ರೂಪಾಯಿದ ಕಾಯಿನ್. ಅಪ ಶಾಲೆ ಪೋಪುನ ಟೈಮ್ ಎಂಕಲೆ ಭಯಂಕರ ಈ 5 ರೂಪಾಯಿ ಬರೀ ಕುರ್ಕುರೆ ಅವು ತಿನ್ಪುನ ಉಂದು ತಿನ್ಪುನ ಮಸ್ತ್ ಇತ್ತುಂಡು ಇಂಟ್ರೆಸ್ಟ್. ಅಪ ಎಂಚಿನ ಆಂಡ್ ಗೊತ್ತುಂಡ ಎಂಕ್ ಪೋಪುನ ಕುರ್ಕುರೆ ದೆತೊನ್ನ ಪಂಡ ಒಂಜಿನ ಎಂಕ್ಲೆ ಮೀಯರೆ ಪೋಪುಜಿ ಅಪಗ ಎಲ್ಯ ಪೂರ ಭಯಂಕರ ತೋಟು ಮೀಪುನ ಪಂಡ ಶಾಲೆ ಬೇಗ ಬುಡ್ಪೆರ್ ಬಸ್ಸುದು ಇಲ್ಲಲ್ ದಾಲ ಮನ್ಪರೆ ಇಜ್ಜೆ. ಅಪಗ ಎಂಚಿನ ಅನ್ಪ ಬತ್ತುದು ತಿನ್ಪುನ ಪೂರ ಅಭ್ಯಾಸ ಇತ್ತುಂಡು ಬನ್ನ ಬನ್ನ ತಿನೊಂದು ಬರ್ಪುನ ಕುರ್ಕುರೆ ಪೂರ ಅಂಚ ಎಂಚಿನ ಅನ್ಪ ಎಂಕ್ಲ ಅಲ್ಲ ಬೊಲ್ಲ ಬುಡ್ತಿನ ವಿಷಯ ಗೊತ್ತುಂಡು ಎಂಕ್ಲೆ ಪೆಜ್ಜರ ಬಲ್ಲಿ ಎಂಕ್ ವಿಷಯ ಸತ್ಯಲ್ ಗೊತ್ತಿಜ್ಜಂಡ್ ಪನ್ಪೆದೆರ್ ನಮ್ಮ ಪೆಜ್ಜರ ಬಲ್ಲಿ ಆ ಕಾಸ್ ಪೆಜ್ಜರ ಬಲ್ಲಿಂದ್ ಅವು ದೇವರೇ ಕೊಡ್ತೇನೆ ಆಂಡ ಎಂಕ್ಲೆ ತಿಕ್ಕೆದಿನಿ ಐನ್ ಪತ್ತೊಂದು ತಿನ್ನಿನ್ಪೆದ. ಬಟ್ ಎಂಕ್ಲ ದಾದ ತಪ್ಪಾದ್ ಎಂಕ್ಲೆ ಗೊತ್ತು ತಪ್ಪ ದಾದ ಗೊತ್ತುಜಿ ಬಟ್ ಪನ್ಪೆದೆರ್ ಎಂಕ್ಲ ಆನಿ ಕೇನಿಜ್ಜ. ಬಟ್ ಎಂಕಲ್ನ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಈ ಸಕ್ಕತ್ ಇತ್ತುಂಡು ಆಟಿಡ್ ಒಂಜಿ ದಿನ ಬಸ್ಟ್ ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆಗ್ ಯಾನ್ ವೀಡಿಯೋ ಪಾಡ್ಬೆ ಇನಿ ಯಾನ್ ಈತನೆ ವೀಡಿಯೋ ಮಂತಿಜ್ಜಿ ಐತ ವೀಡಿಯೋ. ಅಂಚ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ನಿಕ್ಲೆ ಲೈಫ್ ಡ್ಲ ಇಂಚನೆ ಜಾಲಿ ಮಂತುದರ್ ಪಂಡ ಕಮೆಂಟ್ ಮನ್ಪುಲೆ. ಬೊಕ ನಿಕ್ಲೆ ಊರುಡ್ಲ ಪಂಡ ದಾನ ಬುಡ್ಪುನ ಉಂದು ಅಭ್ಯಾಸ ಇತ್ತಿನ ಪನ್ನೆ ಎಂಕ್ ಪಂಡ ಎಂಕಲ್ನ ಊರುಡು ತೂತೆ ಬಟ್ ಕೆಲವು ಊರುಡು ಬುಡ್ಪುಜೆರ್ ಯಾನ್ ಕೇಂದೆ ಪಂಡ ಕೆಲಕ್ಲ್ ತೋಡು ಇಪ್ಪುಜಿ ಕೆಲಕ್ಲ್ ಸುದೆತ ಬರಿಟ್ ಬುಡ್ಪೆರ್ ಇಂದಕ್ ಬುಡ್ಪುನ ಪದ್ಧತಿ ಇಜ್ಜಿ. ಬಟ್ ಎಂಕಲ್ನ ಊರುಡು ಎಂಕಲ್ನ ಇಲ್ಲಲ್ದ ಪಂಡ ಎಂಕಲ್ನ ಐಟ್ ಇಪ್ಪುನ ಗೌಡೆರ್ ಎಂಕ್ಲ ಗೌಡೆರ್ನಕ್ಲೆ ಬುಡ್ಪ ಎಂಕ್ ಪಂಡ ಅಪ್ಪ ಅಪ್ಪನ ಅಣ್ಣ ಮೆಗ್ಯನಕ್ಲ್ಲ ಬೊಕ ಒಂಜಿ ಅಂಚಿಲ ಇಂಚಿಲ ಪೂರ ಬುಡ್ಪೆರ್ ಬೊಲ್ಲ ಅಂಚ. ಮಾತೆರೆಗ್ಲ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಯಾನ್ ನಿಕ್ಲೆನ ದೀಕ್ಷ ಕಡಪ ಪಂದ್ ಜೈ ತುಳುನಾಡ್.